ಹಾಯ್ ಗೈಸ್, ವೆಲ್ಕಮ್ ಟು ಆಲ್ ಟಿಪ್ಸ್. ಎಂಚೆಲ್ಲರ ಮಾತೆರ್ಲ ಇನಿ ಗುರುವಾರ ಯಾನಿನಿ ಬೀಟ್ರೋಟ್ದ ಕಜಿಪು ಮಲ್ತೊಂದುಲ್ಲೆ. ಬೀಟ್ರೋಟದ ಕಜಿಪು ಕೊದ್ಯಾಡ್ ಇತ್ತೆ ಯಾನ್ ಕೆಂಪು ಮುಂಚಿದ ತೊಟ್ಟುದೆ ತೊಂದುಲ್ಲೆ. ಯಾನ್ ಮುಂಚಿದ ತೊಟ್ಟುದೆ ತೊಂದಿಪ್ಪುನಗ ಸೋನು ಆಯ್ನಾತಿಗ್ ಕುಲೊಂದೆವುಲು. ಬೀಟ್ರೋಟ್ದ ಕಜಿಪಾಂಡ್ ನನ ಎಂಕ್ಲು ಥೆರಪಿ ಕ್ಲಾಸ್ಗ್ ಪಾರ ಪಿದಡೊಂದುಲ್ಲ. ಇತ್ತೆ ಯಾನ್ ಬಾಟ್ಲಿಗ್ ನೀರು ತಿಂಜ ಒಂದುಲ್ಲೆ ಬೊಕ್ಕ ಆಯ್ಗ್ ಬೋಡ್ತನ ವಸ್ತುಲೆನ್ ಯಾನ್ ಬ್ಯಾಗ್ಡ್ ತಿಂಜ ಒಂದುಲ್ಲೆ. ಎನ್ನ ಪಿದಡ್ದ ಅದು ಪೂರ ಐರ್ದ್ ಬೊಕ್ಕ ಯಾನ್ ಸೋನುನ್ ಪಿದಡ್ಪವನು. ಇತ್ತೆ ಎಂಕುಲು ನಡತೊಂದು ಪೋಂದುಲ್ಲ, ಬೈಕ್ ಬಣ್ಣ ಮುಟ್ಟ ನಡಪುನು.
ಎಂಕುಲು ಥೆರಪಿ ಕ್ಲಾಸ್ಗೆ ರೀಚ್ ಆಯ 5 ನಿಮಿಷ ಬೇಗ ಬತ್ತ ಅಂಚ ಪಿದ ಇಡ್ಕುಲೊಂದ ಇತ್ತೆ ಯಾನ್ ಆಯ್ನ ಉಲಾಗ್ಲೆ ತೊಂದು ಪೋಂದುಲ್ಲೆ ಫಸ್ಟ್ಗೆ ಒಕ್ಯುಪೇಷನಲ್ ಥೆರಪಿ ಪಂದ್ ಆಯನ ಥೆರಪಿ ಕ್ಲಾಸ್ ಮುಗ್ಗಿನ ಆಯ್ರದ್ದು ಬೊಕ್ಕ ಯಾನ ಅಂಗನವಾಡಿಗೆ ತಂದು ಪೋಪೆ ಅಂಗನವಾಡಿ ಪೂರ ಆದಿತ್ತೆ ಎಂಕುಲು ಪಿರ ಇಲ್ಲಾಗ ಬಸುಟು ಬರೋನುಲ್ಲ. ಬಸರ್ದು ಜತ್ತದಿತ್ತೆ ಅಂಗಡಿಗೆ ಬತ್ತ ಸೋನುಗು ಮಾಜ ಪರ್ಪರ ಇತ್ತೆ ಎಂಕುಲು ಇಲ್ಲಾಗ ಪೋಂದುಲ್ಲ. ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪುಲೆ ಅಂಚಿನೆ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.